ಸ್ನೇಹಿತ ಬೆಲೆ ಎಂಕುಂಗುಳ ಅನ್ನೇರ್ ನಾವ್ಲಿ ಅಂದ ಇರೋಳು ಎಂಕ್ ಬಾಬನ ಅಲ್ಪ ಬೇಲೆ ಬತ್ತಿತ್ತು ನಮ್ಮ ಕುರ್ಪಟ್ಟು ಬಾಬನೇಜ ಅವ ಆರತಿ ರಡ್ನೆ ಮದ್ಮೆ ತೆರಬಿ ಆ ಆರೆ ನಮ್ಮ ತಮ್ಮನೇಜರೆ ಕ್ರಿಕೆಟ್ ಎಡ್ಡ ಸಿಕ್ಸ್ ಊರಾಗ ಬೇರೆ ಆರ್ನೇ ಇಲ್ಲದ ಆಪೋಸಿಟ್ ಒಂಜಿ ಇಲ್ಲು ಉಂಡತೆ ಮಲ್ಲ ಇಲ್ಲಿ ಹಾ ಗೊತ್ತಾನ ಗೊತ್ತಾನ ಆರಲ್ಲಿ ಎತ್ತಿತ್ತೇರು ಒಂದ್ ಸಾರಕ ಅಂಗುಂಡಿಗೆ ಹ್ಮ್ ಮಾತ್ರ ಆಜಂತ ಬೇಲೆ ಒಂದು ಮಾರ ಭಯಂಕರ ಕುರ್ಪಟನ ಕುರ್ಪಟ ಮಾರ ಆಯ್ನ ಆಯ್ನ ಬುಡೇದಿಲ್ಲ ಅಂಚನೆ ಅಂದ ಓ ಒಂಜಿ ಒಂಜಿ ಛಾಯ ಅವಳ ಆ, ಬಾಬಣ್ಣ ಈದಾನ ಮಾರೆ ಮರ್ದುಡಿಯರ ಸುದ್ದಿ ಹಚ್ಚಿ ನಮ್ಮ ರಮೇಶನಲ್ಲ ಐನೂರು ಹಂಗಿತ್ತು ಏತು ದಿನ ಬತ್ತಿನ ಈ ಮೂರಾಡಿ ಬೋದು ಅವ್ರ ಬನ್ನಿ ಜಾಸ್ತಿ ಇರ್ಪೇರೆ ಆಡಿ ಹೋಗ್ತೀನಿ ಇಜ್ಜೆ ಈರು ಊರದ ದನಿಕ್ಲತ ಏರ್ ನಡೆ ಬತ್ತಿ ಜನ ಎಂಚ ಬತ್ತಿ ಪೂರ ತಾಳೊಂದುಂಟು ಎಲ್ಲ ಬಲ್ಪು ಬರ್ಪಿ ಗಣೇಶರ ಸುಧಾರಿಪೊಡು ಗಣೇಶರ ಏನ ಬರ್ಪ ಹಾ ಸರಿ ಸರಿ ಅವೇನು ಅವ್ ನಮ್ಮ ಸುಧಾಕರ್ ಇಜ್ಜನೆ ಹಾ ಸುಧಾಕರ್ನ ಎಲ್ಲಿಯ ಮಗಿ ನಮ್ಮ ಒಂಟೆ ಗಣೇಶ ಅನ್ಪೆ ಆಯ್ನೆ ಹಾ ತೂತು ಮುಂದೆ ನಾವು ಇತ್ತು ಬೇರೆ ಇಡಬಾರ್ದು ಅಂದ ಆ ಜನ ಒಂದು ಭಯಂಕರ ನಂಜಲ ನಂಜಲ ತಿಕ್ಕದ ಬಾಂಡೆ ಮಾರೆ ಒರಿ ಹಿಡ್ದು ಒಯ್ಯ ಚಿನ್ನಕ್ಲ ಒಂದು ಒರಿ ಬೋಡಿ ತಿನ್ನಿತೆ ಬಣ್ಣ ಎಲ್ಲ ಅಡ ಪಂಡದಿತ್ತೆ ಮಾತ್ರ ಆಗ ಒಂದ್ಸಾರಿ ಹಿಡ್ದು ಕಮ್ಮಿ ಓಡ್ಸಿ ಜನ ಅಂತ ನಮ್ಮೂರೆಲ್ಲ ಜನ ಇದ್ದಿತ್ತೆ ಮರದುಟ್ಟು ನೀರಿಲ್ಲ ತೋರಡ ಏನೆಲ್ಲ ಬಲ್ಪು ಬರ್ಪೆ ಇರ ಫೋನ್ ಅನ್ಪೆ ಜಾಜಿ ಗಂಟೆ ಫೋನ್ ಅನ್ಪೆ ಒರಿ ಎಲ್ಲ ತೋಲ್ ಹಾ ಸರಿ ಸರಿ ಎಲ್ಲ ಬಲ್ಪು ಬರ್ಪೆ ಇರ ಫೋನ್ ಅನ್ಪೆ ಬರ್ಸಲ್ ಹತ್ರ ಹಾ ದೂರ ಯಾರು ನಮಸ್ಕಾರ ಭಜನೆಗ ಅಂದಿಯೇ ಭಜನೆಗೆ ಹೋಳು ಪಲ್ಲಗನ ಅಂದ ಅವೀರ್ ಅವು ನಮ್ಮ ಮಲ್ಲ ಇಲ್ಲಿದ್ದಾರೆ ದನಿಕುಲಿದ್ದಾರೆ ಸೀಂತ್ರಿ ಬಾಬಣ್ಣೆ ಸ್ವಲ್ಪ ಸ್ವಲ್ಪ ಮೋನ ಬೇಲೆಜ ಬೇಲೆಜ್ಜಿ ಬಾರ್ಸತಿ ಬಾರ್ಸಾನದಾನೆ ಮನ್ಪಣಕ್ಲೆ ಬೇಲೆ ಪೂಜೆ ಅವ ಏನ ಗಣೇಶನ ಕೆಲಸ ಉಂಡು ಅಂತಿತ್ತು ಹ್ಮ್ ಬರ್ಪೇಂಡಿತ್ತು ಸರಿ ಬರ್ಪೆ ಬಾರಂಡು ಹಾ ಸರಿ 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 ಬರ್ರಿ. ಹಲೋ ಹಾ ಹೊಲ ನಾಗರಾಜರೇ ಹಾ ಎಲ್ಲ ಹೋಯ್ ಹಾ ಪದ್ನಾಲ್ಕು ಬಂತೀರಿ ಹಾ ಒಂಜಿ ಪದ್ರಾಟಕ್ಕೆ ಇರೆಗೆ ಕೊರ್ಕ ಹೌದಾ ನೀರು ಪಾಸತ್ತ ಜಾಗೆ ಎಡ್ಡೆ ಪಾಸೇ ಇದ್ರೆ ಜಾಗೆ ಛೆ ಇಲ್ಲ ಬಸ್ಸೇ ಮಿಸ್ ಅಣ್ಣ ಒಂದು ಅಮ್ಮೇನ ಅಮ್ಮೇನ ಕಮ್ಮಿ ಜಾಗೆ ಛೆ ಏ ಪಲಂಚ ಹಾ ಬಾಬಣ್ಣ ಹಾ ನಮಸ್ಕಾರ ಬಸ್ ಮಾಡತ್ತಿ ದೂರ ಇದ್ದಾನೆ ನಾನು ಪಂಚಾಯತ್ ಉಂಟಲ್ಲ ಓಡಿತೇನೆ ಹಾ ಅದು ಐವತ್ತು ನಾತ ಅಂಜಂಜಿ ಅಪ್ಲಿಕೇಶನ್ ಪಾಡ್ದ ಹೋಯ್ತು ಛೆ, ಆತನ ಬಸ್ ಎಲ್ಲ ಮಿಸ್ ಅಣ್ಣ ಈ ಸರ್ತಿ ಉಂಡಾ ದಳ ದಾದೆ ಆ ಮರ್ದು ಉಡುಪು ನಾನು ಕಾತು ಕಾತು ಏತಿ ಬರ್ಪೆ ಅರ್ಪೆ ಅಣ್ಣದು ಈರೇ ಮಾಡ್ದುರ್ ದಾಂಡಿಗೆ ಏರ್ ಬಂಡೆ ಬಾಯ್ ಪಂಪುನ ಮಾತ್ರ ಬಾಯ್ಡು ಮಾತ್ರ ಬಾರ್ಪುನ ದಾಲಜ್ಜೆ ಎರಡಂటే ನಾವೇ ಸಣ್ಣ ಅವಳು ಬುಡಿಯರುಂಡು ಒಂಚೆ ಇಂಚ ಏ ಬಂಡೆ ಈರ್ ನಾಳೆ ಬುಡಿಯರು ತಿರಂಡೆ ಎರಡಕ್ಕೆ ಏನಾಗಿತ್ತೆ ಉಂಡಾ ಇತ್ತದಿಕ್ಕಿ ಆಯ್ ಗಣೇಶ ನಮ್ಮ ನಾವಂತಿ ಬಾಜಿ ಬಡಯಿ ಆಂದು ಸರಿನಾ ನಮಸ್ತೆ ದೂರ ಭಜನೆ ಹೋಳು ಸ್ವಲ್ಪ ಮೋನ ಹಾ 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 ಇಂಕೆಲ್ಲ ಉಂದಿ ನೀಲಿಗೆ ಉಂಡು ತೋಡ ಒಂಜಿಗೆ ಗೆಂಜಿ ಹಾಕೊಂಡು ಬನ್ನಿ ಸರಿ ಸರಿ ಹಿಂಗ್ ಗಾಡಿ ಹೊತ್ತಿನ ಬರ್ರಿ ಹಾ ಸರಿ ಅದೇ ಸರಿ ಸುಲೆ ಬಾಬಣ್ಣ ಇತ್ತೆ ಜಾವಣರ ಬಣ್ಣಂಚೆ ಪೊಡಿ ಏ ಹೈ ಭಜನೆ ನಾವಿ ಆಯ್ತಾ ಅಂದೊಂದು ಸರಿ ಆಯ್ತು ಆಯ್ತು ಅನ್ಬಿಡ ಅದನ್ನ ಕಂಪನಿ ಬೇರೆ ಡಿಪ್ಪೋಡು ಜಾತ ಗೊತ್ತುಜಿ ಚೆನ್ನ ಬುಡಿ ಇತ್ತೆ ಅವೆ ಅವೆ ಪೂರ ಅವಳು ಅವಳು ಬಾರ್ದು ಪೂರ ಒಂದು ಎಲೆ ಎಡದು ಸತ್ಯ ಆ ಗಣೇಶನೊಟ್ಟಿಗೆ ಒರಿಯಲ್ಲಿ ಸರಿ ಹುಡುಗಿ ಅತ ಪಾಂಡದ ಗುಣಜ್ಜಿ ಆಟ ಇಟ್ಟೆ ಜವನೆಲ್ಲ ಪಂಡದ ಗುಣಜ್ಜಿ ಈ ದೂರ ಅಲ್ಲ ಸರಿ ಯಾನ ಈಡುಂಟ ಹೂವಾಡುಂಟ ಪೋದಾರ್ಕಂಡು ಹಿಂದುವೆ ಮನ್ಪು ಮಾರೆ ಹಾ ರಮೇಶನ್ ಏರ್ ನಡೆ ಬರೀ ರೈತಿ ಏಪಣ್ಣ ಬರ್ಪೆ ಅರ್ಪೆಂಡ್ರಿ ಏತ್ ದಿನ ಅಂಡಿ ಬೊಕ ಮುರಾಣಿ ಎನ್ನ ಅಕ್ಕನ ಮಗನ ತೊಟ್ಟಿಲ ಅಂಟೆ ಇರುತ್ತೆ ಐಕು ವಾರ ಇರುತ್ತೆ ಅವನು ಈರ್ನೆಲ್ಲ ಆಯ್ತು ಅಂಚ ಹೌದು ಸರಿ ನಮ್ಮ ದನಿಕುಲ್ಲ ಕಾತ ಉಳ್ಳೇರಿ ಆರನೇ ಇಲ್ಲಡೆ ಎಲ್ಲ ಬಲ್ಪು ಆಜ್ ಗಂಟೆ ಅಪ್ಪ ಎಣ್ಣೆ ಇಲ್ಲಡಿ ಏರನೇ ಇಲ್ಲ ಬೆಲ್ಲಂಜಿ ಬರ್ಪು ಬೆಲ್ಲಂಜಿ ಬಲ್ಪು ಆಜ್ ಗಂಟೆ ಪಕ್ಕ ಬಾಬಣ್ಣ ಒಂಜಿ ನೂದು ದೀಪ ಚಿಲ್ಲರೆ ಸಾಮಾನು ಕರಿಪುಣೆ ನಿಕ್ ಇಂದು ಮಾರೆ ಬೇಲೆ ಕರ್ಕೊಂಡು ಹೋಗ್ಬು ಕಾಸಿ ಅಣ್ಣ ಅಯ್ಯೋಲ್ಲ ಯಾರು ದಾಲಜ್ಜಿ ಕೈ ದಾಲ ಕಾಸಿಜ್ಜಿ ಇರ್ ರೆಡಿ ಬಂತಿಲ್ಲ ಸುಣ್ಣ ಮೈಲುತ್ತು ಪುರ ರಮೇಶನ ಇರ್ರ ಹೌದು ಆರ್ನಾದ ಇರ್ರ ಹಾವು, ಹಾವು. ಆರ್ನಾದ ಇರ್ರ ಹಾವು, ಹಾವು. ಹಾವು.